ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಮಾತ್ರೆಗಳ ನಮಸ್ಕಾರ ಗುಡ್ ಈವ್ನಿಂಗ್ ಇನಿ ಒಂಜಿ ಸ್ಪೆಷಲ್ ಡೇ ಅನ್ಪನೊಲಿ ಎಂಕಲ್ ಪುತ್ತೂರುಗು ಪೋಂದುಲ್ಲ ಪುತ್ತೂರು ಪೂರ ಭವನ ರೀಸನ್ ದಾಲಜ್ಜಿ ಒಂಜಿ 4-5 ವರ್ಷ ಆವೊಂದು ಬತ್ತಂಡು ಒಂಜಿ ನಾಟಕ ರಂಗ ಬುಡ್ದು ಡ್ರಾಮಾ ಆ್ಯಕ್ಟಿಂಗ್ ಅಂದು ಮಲ್ತೊಂದಿತ್ತೆ ಬಟ್ ಇತ್ತೆ ಬುಡ್ದು ಸುಮಾರು ವರ್ಷ ಒಂದು ಬತ್ತಂಡು ಐದು ಬೊಕ್ಕ ಲಾಕ್ಡೌನ್ ಅಂಚಪುರ ಬತ್ತಿ ಬೊಕ್ಕ ನಮ್ಮ ಡ್ರಾಮಾ ಇಚ್ಚಿ ನಮ್ಮ ವರ್ಕ್ ನಮ್ಮ ಯಾಪ ಸ್ಟಾರ್ಟ್ ಮಾಡ್ತಾ ನಮ್ಮ bkcreation ವರ್ಕ್ ಮಾತ್ರ ಸ್ಟಾರ್ಟ್ ಮಾಡ್ತೀವಕ್ಕ ಆಯ್ನಾತ್ಯಾನ ಕ್ವಿಟ್ ಮಾಡ್ತಾ ಡ್ರಾಮಾ ದಯಪಂಡ ಎಂಕ್ ಶೂಟು ವಿತ್ ಐನ್ ಡ್ರಾಮಾನ್ಲ ಮೇಂಟೈನ್ ಮಲ್ಪರೆ ಚೂರು ಭಂಗ ಹೊಂದಿತ್ತು ಅದಕ್ಕೋಸ್ಕರ ಐನು ಬುಡ್ದು ಇತ್ತೆ ವರ್ಕ್ ಮಲ್ತೊಂದಿತ್ತೆ ಅಂಚ ಇತ್ತೆ ಒಂಜಿ ಸುಮಾರು ಸಮಯ ಇರೋದು ಬೊಕ್ಕ ಹೆಂಗೆ ಒಂಜಿ ಕುಡೋರ ಡ್ರಾಮಾಡ್ ಆ್ಯಕ್ಟ್ ಮಲ್ಪೊಂಡು ಒಂದು ಚಾನ್ಸ್ ತೆಗೆದು ಚಾನ್ಸ್ ಅಂದ ಪಂಡ ಒಂಜಿ ಇತ್ತೆ ಅಕಲ್ಲ ಟೀಮ್ ಆ್ಯಕ್ಚುಲಿ ಉಂತಾದಿತ್ತೇರು ಮಸ್ತ್ ಸಮಯ ಆದಿತ್ತು ಡ್ರಾಮಾ ಮಲ್ಪಂದೆ ಅಂಚ ಇತ್ತ ಕುಡಾರಿ ಸ್ಟಾರ್ಟ್ ಆವೊಂದುಂಡು ಸೊ ಅಂಚ ಆ ಒಂಜಿ ಟೀಮ್ಗೂ ಒಂಜೇ ಶೋಕು ಬೊಕ್ಕ ಉಪ್ಪುಜಾನು ಬಟ್ ಒಂಜಿ ಶೋಗು ಬರೋಡು ಪಂದು ಒಂಜಿ ರಿಕ್ವೆಸ್ಟ್ ಮಲ್ತೇರು ಅಂಚಾದಿತ್ತಾನ ಆ ಡ್ರಾಮಾಗೆ ಪೋಂದಿಲ್ಲೆ ಈ ಡ್ರಾಮಾ ಆ್ಯಕ್ಚುಲಿ ಒಂಜಿ 100 ಶೋ ಮಿತ್ತಾದನು ಬಟ್ ಯಾ ನೈಟ್ ಆ್ಯಕ್ಟ್ ಮಲ್ತದಿಚ್ಚಾನು ಯಾನಕ್ಲ ಬೊಕ್ಕದ ಡ್ರಾಮಾಡ್ ಮಾತ್ರ ಮಲ್ದಿತ್ತು ಶ್ರೀಮತಿ ಅಂಚನೆ ಗುಲಾಬಿ ಅಕ್ಕ ಅಂಚನೆ 2-3 ನಾಟಕ ಇತ್ತು ನೈಟ್ ಮಲ್ತಿತ್ತೆ ಮದಿಮಂಜಿ ಆಂಡಿಗೆತ್ತ ಪನ್ಪುನ ಒಂಜಿ ನಾಟಕ ಇನಿ ಇಪ್ಪುನು ಪುರಭವನಡ್ ಪುತ್ತೂರ್ದ ಪುರಭವನಡ್ ಸೊ ಐನು ಎಂಗ್ಲು ಪ್ಲೇ ಮಲ್ಪೆರೆ ಪೋಂದಿಲ್ಲ ಪ್ರಾಕ್ಟೀಸ್ ಅಂತ ಅಲ್ಪ ಕಮ್ಮಿ ಉಂಡು ಆ್ಯಕ್ಚುಲಿ ಪಂಡ ಡೈಲಿ ಪ್ರಾಕ್ಟೀಸ್ ಮಾತ ಇತ್ತನು ಈವ್ನಿಂಗ್ ಬಟ್ ನಮಗೆ ವರ್ಕ್ದ ಐಡೆಟ್ಟವೇ ಒಂಚೂರು ಭಂಗ ಆಪುನು ಅಂಚ ಇನ್ನು ಪ್ಲೇ ಮಲ್ಪೆರೆ ಪೋಂದಿಲ್ಲ ಇಂಚ ಆಪುನದು ಗೊತ್ತುಜ್ಜಿ ಜನ ಬರ್ಪೇರಂದಲ ಗೊತ್ತುಜ್ಜಿ ಸೊ ಎಂಕಲಾಡೆ ಎಪಿದಾಡೊಂದಿಲ್ಲ ಏರಲ್ಲ ಸಬ್ಸ್ಕ್ರೈಬರ್ನಕ್ಲ ಬರ್ಪೇರ ಅಂದ ಗೊತ್ತುಜ್ಜಿ ದಯಪನ ಪೋಸ್ಟ್ ಪಾಡ್ದಿತ್ತೆ ನಾನು ಆಲ್ರೆಡಿ ಒಂಜಿ 2-3 ದಿನಕ್ಕೆ ದುಂಬಲ ಪಾಡ್ದಿತ್ತೆ ಇನ್ನಿಲ್ಲ ಪಿದಾಡ್ನ ಇನ್ನಿಲ್ಲ ಪಾಡ್ದಿತ್ತೆ ಕಾಂಡೆ ಸೊ ಏರ್ ಮದ ಬರ್ಪೇರೆ ಗೊತ್ತುಜ್ಜಿ ಅಂಚ ಪಿದಾಡ್ಗ ಒಟ್ಟಿಗೆ ಇನಿ ಡ್ರಾಮಾ ತುಯ್ಯರೆ ಎನ್ನ ವೈಫು ಅಂಚನೆ ಎನ್ನ ಪಪ್ಪ ಅಂಚನೆ ದನು ಕೊಡ್ಡೆ ಮತ್ತು ಬೈದೇರಿ ಬರೊಂದುಲ್ಲೇರು ಅಪರ ಜಾಯ್ನ್ ಆತೇರು ಆಕಲಿಗೆ ಬಂಡ ಡ್ರಾಮಾ ತುಯ್ಯಾರ ತಿಕ್ಕದಿಜ್ಜಾನೆ ವೈಫು ಎನ್ನ ಚೈತುಗಂತೂ ಫಸ್ಟ್ ಟೈಮ್ ಒಂದು ಡ್ರಾಮಾ ತೂವೊಂದು ಪುಣಾಲಿ ಎನ್ನ ಅಂಚ ಅದು ಮಾತ ಬೈದೇರು ರೆಡಿ ಆತೇರು ಸೊ ಪಿದಾಡ್ಗ ನಮ್ಮ ಹೊಲ್ಪಡ್ದು ನನ್ನ ಸೀದಾ ಪುರಭವನಕ್ಕೆ ಅಂಚ ನಮ್ಮ ಚೈತು ಡಾರ್ಲಿಂಗ್ ಇನಿ ಡ್ರಾಮಾಗ ಅಮ್ಮ ಬರ್ಪಿಚೇರು ಹಾಂ ಫಸ್ಟ್ ಆಯ್ಸ್ ಖಂಡನೆ ನಾಟಕ ತೋಕಂದ ಸುರುಕಿ ಇನಿ ಖಂಡನಿನ ನಾಟಕ ಮದಿಮೆಂಜ ಆಂಡಿಗೆ ಎತ್ತಾನ ಖಂಡನೆಗೆ ಮದಿಮೆಂಜ ಆಂಡಿಗೆ ಎತ್ತಾನ ಅಂಚ ಅಂಚ ಅಮ್ಮ ಬರ್ಪಿಜೇರು ಅಮ್ಮ ತಾನೆ ಬರ್ಪಿಜಾರು ಯಾರು ಬರಿಯರೆ ಬಂದ ಕಾರ್ಲ ಬರ್ಬೇನೆ ಬಾಲೆ ಪೂಲೆತ ಅತ್ತಿಗೆ ಜಲತ ಅತ್ತಿಗೆ ಇಜ್ಜರು ಆರು ಮೈಸೂರಿಗೆ ಪೋತೇರು ಅಕ್ಲ ಸಾಲ ಹಿಡಿದು ಟೂರು ಸೊ ಅಂಚ ಅದು ಪೂರಿಕು ಉಪ್ಪುನೆ ಬಿಳಿಪಿ ಅಂಚ ಪಪ್ಪಾಲ ఆయన ಪಪ್ಪಾಲ ಅಮ್ಮಲ ದೊಡ್ಡಲ ಬರ್ಪಿಜೇರು ಅಂಚ ఆయన ಅಮ್ಮ ಹೇಳ್ಬಿಟ್ಟು ನಾಟಕ ದಿಯಾರ ಮಗನ ನಾಟಕ ಉಪ್ಪನಾಗೆ ಹೇಳೋದು ನಾಟಕ ಆಟ ಪೂರ ಏನು ಚಾಪನ ಗೊತ್ತಿಸಿ ದೂರ ಪ್ರೀತಿ ಪಡ್ ಅಂಚ ನಾನು ಅವೇ ಅಮ್ಮ ಚೈತ್ರ ದನಕೊಡ್ಡೆ ಬೈದೇರು ದನಕೊಡ್ಡೆ ಪಗಂದು ತೂತುಲು ಈ ನಾಟಕ ತೂತಿಗೆ ಈ ನಾಟಕ ಐತೆ ಚಾಪುಡೊಂದು ಎಂಕ್ಲೆಲ್ಲ ಗೊತ್ತಿಜ್ಜಿ ಆಫ್ಟರ್ ಲಾಂಗ್ ಟೈಮ್ ಅಂತ ಪುಣೆ ಪ್ರಾಕ್ಟೀಸ್ ಎಲ್ಲ ಅರ್ಧಂಬರ್ದ ಆತನು 4 ವರ್ಷ ಮಟ್ಟ ಅನ್ಬಿಡ್ತು ನಾಟಕ ಬಿಡ್ತು ಅಂಚೈತ ತೂಕ ಇಂಚ ಮಾತ ಆಪುಂಡು ಪಂಡದು ತೂಕ ಆಂಡತ್ತ ಪೂರದಿ ತೊಂಡತ್ತ
ನಾಟಕಕ್ಕೆ ಪೋನ ಕೊಂಚ ಪರೀಕ್ಷೆಗೆ ಪೋಯಿಲ್ಲ ಯಾಕೆ ನಮಗೆ ಓ ಬುಡ್ತಾ ಅಂದೇ ಹಾಪನೆ ಓ ಅಲ್ಲ ಬುಡ್ತಂಡ ಐಟಮು ಡ್ರೆಸ್ ಬಾಕಿ ಆತನ ಅಂಚ ಪೂರ ಹಾಪನೆ ಮೈಂಡ್ ಅಡೆಗೆ ಬೆಲೆ ಬೆಲೆ ಅಕ್ಕ ಪುತ್ತೂರು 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 ಬೆಲೆ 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 ಅಡಿಕೆ ಪಾಡ ಅಂಚ ನಮ್ಮ ಪಿದಾಡಿಯಾ ಗಂಟೆ 4 ಗಂಟೆಗೆ ಎತ್ತೋಡು ಬಂತೀರು ನನ್ನ ಲೇಟ್ ಅಂಚೂರು ಪುತ್ತೂರಿನಲ್ಲಿ ನೋಡುವ ಸಾರಿ ಇದ್ದಾರ್ಗನ ಅತ್ತಿಗೆ ಬೊಕ್ಕ ಫಸ್ಟ್ ಟೈಮ್ ನಾಟಕ ತಗೊಂಡಿಲ್ಲ ರೀ ಕಂಡ ನೀನು ಮದಿಮೆ ಅಂಜಿ ಆಂಡಿಗೆ ಅತ್ತ ರಾಮನ ರಿಯಲ್ ರಿಯಲ್ ಮದಿಮೆ ಆಂಡಿಗೆ ಪಾಡಿ ಜರತೆ ಅಂಚೂರು ವಿಂಡೋ ಓಪನ್ ಆಗ್ತದೆ ಎಸಿ ಪಾಡಿ ಜರತ್ತ ಎಸಿ ಪಾರ್ದೆ ಮಗ ಪಾರ್ದೆ ಪುಜಿ ತರ್ಬುಣಿತ್ತೆ ನಿ ಕೈಗೆ ಕಾಜಿದಾಗಿದೆ ತುರಿಯುಂಡು ಎಂಜ ಮೀನು ಎಂಜ ಎಪ್ಪುನ ಕಟ್ಟಣ ಗಿರ್ದು ಎಲ್ಲ ಬೇಡ ಬೊಕ್ಕ ಬ್ಲಡ್ ಎತ್ತು ಬರ್ತದೆ ನಿಂಗೆ ಈ ಕೈ ದಾಲ್ ನಂತರಲ್ಲ ಕಾಯ್ಚಿ ಚೂತಾಗ ಜಾಸ್ತಿ ಬ್ಲಡ್ ಬರ್ತದೆ ಜಾಸ್ತಿ ಓ ತರಕಾರಿ ಮಣ್ಪುಣಂಜಿನ ಹೊಸ ಐಡಿಯಾ ನೇಲಾದು ಅಲ್ಲ ಪಿರೌಡ್ ರೋಡ್ ನೇಲಾದು ಬಲ್ಲಿಂದ ಕೂಡಿಡುವ ಪ್ರದೇಶ ಅಂಚ ಬರತ್ತನ್ನ ಕೊಂಚ ಮದಿ ಮಂಜ ಅಂಡಿಗೆ ಎತ್ತದ ಲೆಕ್ಕಡಿ ಗಮ್ಮತ್ತ ಅವಡು ಈರು ಕೊರಡತ ಒಂಜಿ ಮದಿ ನೀರಿನೊಟ್ಟಿಗೆ ಆತಿಜ ಕೊಡಂಜಿ ಮದಿ ಗಮ್ಮತ್ತೆ ಅಪ್ಪ ಓಲು ಪುತ್ತೂರು ನೀಯೇ ನಮಕ್ ಬೆಚ್ಚ ಬೆಚ್ಚ ಅಲ್ಲೇ ಡ್ರಾ ಅಲ್ಲೇ ಬಹುಮಾನ ಎಂಗ್ಲಿಗೆ ಅರತ್ತಿನ ಎಡ್ಡೆ ಬೆಚ್ಚ ಅರತ್ತಿನ ಇಂದು ಅಂಡ ಚೌಲಿ ಅಂಡ ಎಡ್ಡೆ ಬೆಚ್ಚ ಬೆಚ್ಚ ಗೋಲಿ ಬಜೆ ಗೋಲಿ ಬಜೆ ಬೇಡ ಒಳಗೆ ಉಂಟು bokka daleggi daleggia daleggi hai dale berci detole hai mataklegla hai ಬರ್ಬಣ್ಣ ಬಾಯ್ ಬರ್ಬಣ್ಣ ಮಾಡ್ಬೆ ಅಮ್ಮ ಬುದ್ಧಿಯ ಮಾಡ್ಬೆ ಆಯ್ತು ತಿರುವುದಾಗಿ 8 ಗಂಟೆಗೆ ಇತ್ತೆ ಕುಸಾಲ್ ಬತ್ತೆ ಕುಸಾಲ್ನ ಬಾಡೊನ್ನೆ ಡಿಕ್ಕಿರಿ ಅಂಜಾಕಲೆ ಒಂಜಿ ಐಟಮ್ ಕೊರ್ರೆ ಇತ್ತು ನಾಟಿ ತಮ್ಮನ ಇದನ್ನ ಐಟಮ್ ನಿತ್ತೆತ್ತಾಯಿನಿ ಸುಮಾರು ನಮ್ಮ ಈ ರೂಟ್ ಡೆಪೋ ಓದಿತ್ತತೆ ಅಪ್ಪಗೊಂದು ನೆನಪಾದಿತ್ತಂಡು ಪಿತಾರ್ದು ಪುರಾಣಾಗ ಪೂರ ಲೇಟ್ ಆಯ್ತು ಅಂತ ಬಕ್ಕ ಕುಸಾಲ್ ಏದನೇ ಕ್ಲಾಸ್ ನೀ ಐದನೇ ಕ್ಲಾಸ್ ಎಲ್ಲ ಸ್ಕೂಲ್ ಇಜ್ಜ ನಿಕ್ ಇಜ್ಜಿ ಎಲ್ಲ ಇಜ್ಜ ಎಲ್ಲ ಉಂಡು ಇಲ್ಲಿ ರಾಜ ಅವಕ್ಕೇನಿಲ್ಲ ಸ್ಕೂಲ್ ಇಜ್ಜ ಅಂದ್ರೆ ನಮ್ಮ ಒಂಜಿ ಮರಿಡ್ ಬಲ್ಲಾಡ ಒಂದೈತು ಚೌತಿದ ಯಾನಿ ಅನೌನ್ಸ್ಮೆಂಟ್ ಬಂದಾಗಿ
Apana gundate. Vamos a Onji adna orje kini. Bike dada pana all nana ponda ada pana yani no bad malla fan pota gotti jate. Oh fan ge. ಒಂದು LED fan LED fan ಉಂಟಮ್ಮೆ ಆವ ಕಡೆಗೆ ಸಲ್ಲಂಡು LED ಜೀವ fan boy ನಿನ್ನ ಅಣ್ಣ ಗೊತ್ತಾನೆ ಸುಮಾರು ಜನ ಫೋನ್ ಒಂದಿತ್ತೇರು ಬಿಕೆ ದಾದ ಫೋನ್ ನೀರಿನ ಬಾರಿ ಮಲ್ಲ ಫ್ಯಾನ್ ಎತ್ತನೇ ಕ್ಲಾಸಿ ಐನ ಒರೇ ಕ್ಲಾಸ್ ನಂಬರ್ ಲ ಕೇಳ ಒಂದಿತ್ತೆ ಅಂದ ಅವಕರಿ ಇದಕ್ಕೆ ಸಾಣಿ ಕೈತಲ್ದವ್ರಿ ಸಾಣಿ ತೆರಿಯಾಯಿ ಪನ್ಪುಣ ಗೊತ್ತುಂಡೆ ಸಾಣಿತ್ತು ಆಯ್ ಕೊಡ್ಪೇನು ಅಂಡೆ ಆಟ ಅಂದಾಲ ಮನಿತಿದ್ದಿ ಒಕ್ಕ ನಂಬರ್ ದಾದಕ್ಕೆ ಮಿನಿಮಮ್ PUC ಅಲ್ಲ ಬರ್ಚ ಡಾಯಡೋ ಮಿನಿಮಮ್ ಬರ್ಚೆ ಮ್ಯಾಕ್ಸಿಮಮ್ PU ಅಂದಿನ ಮೇ ಮಿನಿಮಮ್ 5th ಎಬಿ ಶಾಲೆ ಡಿಂಚಲ ಕೇಂದೆ ಈ ನಾನು ಬೀಕೆ ದಾರ್ನ ಎಲ್ಲಾಗ್ಲೇ ತಂಬೋಲ ಅದು ಒರಗೆ ನೀ ಬೀಕೆ ದರ್ತದಾಯ್ತು ಐಕೆ ಬಂದೆ ಬಾತು ಕುಲಾಲು ಎಂಗ್ರಿತ್ತ ಪುತ್ತೂರಿಗೆ ತೊಂಬತ್ತ ಇತ್ತೆ ಚೂರಪ್ಪು ಸಾಧಿ ಫೈನಲಿ ನಾವು ಇತ್ತೆತ್ಯ ಪುತ್ತೂರು ಟೌನ್ ಹಾಲ್ ಪುತ್ತೂರು ಟೌನ್ ಹಾಲ್ಗೆ ರೀಚ್ ಆಗಿ ಮೂಲೊಂಜಿ 10 ಓವರ್ದ ಕ್ರಿಕೆಟ್ ಮ್ಯಾಚ್ ಆವೊಂದುಂಟು ಪುತ್ತೂರು ಟೌನ್ ಹಾಲ್ ಗೊತ್ತಾಯ್ ಪಂಚ ಗಾಯ್ಸ್ ಎಂಗ್ಲು ಉಲೈ ಎಂಟ್ರ್ ಆತ ಕೊಲ್ಲುದ ಸ್ಟಾರ್ಟಿಂಗ್ ಹತ್ತಿಗೊಳ್ಳೇರಿ ಮುಖ ದೊಡ್ಡಪಲ್ಲೇರಿ ಸೈಡ್ ಕೊಲ್ಲುದ 4th ರೋಡ್ ಕೊಲ್ಲುದ ಸ್ಟಾರ್ಟಿಂಗ್ ಸ್ಟೇಜ್ 1st 2nd 3rd 4th and 5th ರೋಡ್ ಎಂಕಲ್ ಕೊಲ್ಲುಲ್ಲ ಸೊ ಎಡ್ಡೆ ಕರೆಕ್ಟ್ ತೋಜು ಬಂದು ಕೊಲ್ಲುಲ್ಲ ಒಕ್ಕ 10 ಎಂಚಾಪನೆ ಬಂದು ಸೊ ಎಂಚ 8 ಗಂಟೆ ಅನ್ನ ಸ್ಟಾರ್ಟ್ ಆವು ಸ್ಟಾರ್ಟ್ ಅನ್ನಂಗೆ ಅದಾ ಮಲ್ಲೆತ್ತು ಲೇಟ್ ಇಲ್ಲ ಮಲ್ಲೆತ್ತು ಕಂಡೆ ನೆನಪಲ್ಲೇ ಗಮ್ಮತ್ತುನ್ನತ ಗಮ್ಮತ್ತಿಗೆ ಹೋಗಿ ಬಕ್ಕತ್ತೆ ಪೋನಾಗ ಮುಡಾಯಿ ಗಟ್ಟಾದವರೆಡೆದ ಪಡ್ಡಾಯಿ ಸಮುದ್ರ ಕರೆಬಿಟ್ಟ ಬಡಕಾಯಿ ವಾದ್ಪುರಗಡದ ನೆನಕಾಯಿ ನೀಲೇಶ್ವರ ಗಡಿಬಿಟ್ಟ ವೈಪುಳ್ಳ ರಾಜ್ಯ ದಿನ್ಯುಳ್ಳ ಸೀಮೆ ಪುಣ್ಯದ ಜಾಗೆ ಒಂದು ಕೆಂಡ ಪರಶುರಾಮ ದೇವರ ಕುಡರೆದಕ್ಕದ ಉಂಟು ಬಂದದ ಜಾಗೆ ಬೇರೆ ಬೇರೆ ಮಣ್ಣೆಂದು ಪಣಪನಂಚಿನ ಪುರಾಪುದ ಜಾಗೆವ ಒಂದು ಕೆಂಡ ಅವು ನಮ್ಮ ತುಳುವ ನಾಡಿ ಸತ್ಯ ಪಂಜುರ್ಲಿ ಜಂತು ಬಣ್ಣಗ ಪತ್ತಿ ಪಾತರದಾದ ಅಂದು ಕೆಂಡ ಸತ್ತಿಗೆ ದಾತ ಎತ್ತರ ಅರಿವಣ ದಾತ ಉರುಟು ಪಣವು ದಾತ ಪೊರ್ಲು ಎತ್ತೊಂಚಿ ಪೊರ್ಲು ನಮ್ಮ ತುಳುವ ನಾಡಿ ತುಳುವ ಸಂಸ್ಕೃತಿ ತುಳುವ ಮಣ್ಣೆ ತುಳುವ ಆರಾಧನೆ ತುಳುವ ನಂಬಿಕೆ ತುಳುವ ಕಲಾ ಪ್ರಕಾರಗಳು ಮಾತ ಇನಿ ಊರು ಅತ್ತೆ ಪರ ದೇಶಲ್ಲ ಕೈ ಮುಗಿದು ತೂಪು ನಂಚಿನ ಪೊರ್ತು ನಮ್ಮ ಗಳಿಗೆ ಬತ್ತಿತ್ತಿನ ನಾಟ ಅವು ತುಳುವ ಮಣ್ಣಿಗೆ ತಿಕ್ಕಿದಿನ ಗೌರವ ಮಾನ್ಯಾದಿಗೆ ಎಂದು ಪಂಡ ತಪ್ಪ ಬಂದಿ ಕೂರ್ದಿಂಚಿನ ಸಮಸ್ತ ನಾಟಕ ಕಲಾಭಿಮಾನಿಗಳಿಗೆ ತುಳುವೇರ ಉಡಲು ಜೋಡಿಕಲ್ ತಂಡದ ಕಲಾವಿದರನ್ನ ಉಡಲ್ ಇಂಚಿ ಸೊಲ್ಮೇಲೆ ಕಲಾಭಿಮಾನಿಲಿ ನಿಖಲ ಮಾತನಾಡ ಆಶೀರ್ವಾದ ಮದ್ವೆ ಅಂಗಡಿಗತ್ತ ನಾಟಕ ಯಶಸ್ವಿ ಪ್ರದರ್ಶನದ ಒಂದುಂಡು ನನ್ನ ಆಶೀರ್ವಾದ ಅಭಿಮಾನ ಹಾರೈಕೆ ಉಪ್ಪಡು ಬಂದಿ ಎನ್ನುವ ಕಲಾಭಿಮಾನಿಲಿ ನಾಟಕ ಶುರುವಿನ ಪಕ್ಕದ 2 ಗಂಟೆದ ಹೊರತು ನಿಖಲ ಕೈಟಿನ ಮೊಬೈಲ್ ಸೈಲೆಂಟ್ ಇದ್ದು ಸಹಕಾರ ಕೊರಲಿ ಕೂರ್ದಿಂಚಿನ ಸಮಸ್ತ ಕಲಾಭಿಮಾನಿಗಳಿಗೆ ಕೂಡರ ಮೋಕೆಡು ಸೊಲ್ಮೇಲೆ ಸಂದಾಯಿತ ಮತ್ತೊಂದು ನವೀನ್ ಸಾಲಿಯನ್ ಪಿತ್ರೋಡಿ ರಚನೆ ಮಾಡ್ತಿದ್ದ ನಿರ್ದೇಶನ ಮಾಡ್ತಿನ ಗಡಿನಾಡ ಕೇಶರಿ ಸುರೇಶ್ ಶೆಟ್ಟಿ ಜೋಡ್ಕಲ್ ಸಂಚಾಲಕತ್ವದ ತುಳುವೇರಿ ಉಡಲು ಜೋಡ್ಕಲ್ ತಂಡದ ಕಲಾವಿದರನ ನಾಟಕ ಮದ್ಮೆ ಒಂಜಿ ಅಂಡುಗೆತ್ತ ತುಳುವೇರಿ ಉಡಲು ಜೋಡ್ಕಲ್ ತಂಡದ ಉಡಲ್ ಇಂಜಿನ ಕಲಾವಿದರು ಬಾಲಕೃಷ್ಣ ಮಾಸ್ಟರ್ ಮಜಿಪೈ ಸೂರಜ್ ಸಾಲಿಯಾನ್ ಪರಂಗಿಪೇಟೆ ಅನಿಲ್ ಕರ್ಕೇರ ಪರಂಗಿಪೇಟೆ ಮೋಹನ್ ಉಚ್ಚಿನ್ ಗಣೇಶ್ ದೇವಿಪುರ ಮಾಸ್ಟರ್ ಅನುರಾಜ್ ಜೋಡ್ಕಲ್ ಬಾತು ಕುಳಾಲ್ ಯೋಗೀಶ್ ಕಲ್ಯ ಅಭಿಷೇಕ್ ಶೆಟ್ಟಿ ಪಂಬ್ರಾಣ ಅವಿದ ಒಟ್ಟಿಗೂ ನಿರ್ದೇಶನ ಬಗ್ಗೆ ಪ್ರಧಾನ ಪಾತ್ರಗಳು ನವೀನ್ ಸಾಲ್ಯಾನ್ ಪಿತ್ರೋಡಿ ಸಂಚಾಲಕತ್ವ ನಿರ್ಮಾಣ ಪ್ರಧಾನ ಪಾತ್ರಗಳು ಗಡಿನಾಟ ಕೇಸರಿ ಸುರೇಶ್ ಶೆಟ್ಟಿ ಜೋಡ್ಕಲ್ ನನತುಲೆ ಮದ್ವೆ ಒಂಜಿ ಆಂಡಿಗೆತ್ತ
ಮಾಸ್ಟರ್ ಕೋಪ ಬರ್ಬಿಟ್ಟು ಗೊತ್ತಿದೆ ನಿಕ್ಕ ಕೋಪ ಬರ್ತಾನೆ ಮಾಸ್ಟರ್ ಆದ ಮಲ್ಕೋಯ್ರೆ ಪಂಚಾಯಕರಿ ಅಂದನೆ ಮಂಗೇನ ಅಂಚತ್ತೆ ಕೋಪ ಬರ್ತಾನೆ ಮಾಸ್ಟರ್ ಪೆಟ್ಟು ಕೊಡ್ತೇವೆ ದಾದ ಮಲ್ಕೋಯ್ರೆ ಎಂಚಿನ ದೇವಸ್ಥಾನ ತೀರ್ಥ ಕೊಪ್ಪಿನ ನಡೆಯುತ್ತೆ ಸಿಂಗಲ್ ಸಿಂಗಲ್ ರಸ ಹೊಸ ಮಾಡಲ್ ಗ್ಯಾರೇಜ್ ಉಂಟು ಮಾರುತಿ ಉಂಟು ಮಾಡಿದ್ರು ನೆಂಚಿಕೊಡು ಬಾಯಿ ಲಾಸ್ಟಿಗೆ ಮುಗಿದಾದ್ರೆ ಕಾಮಿಡಿ ಇತ್ತು ಮಾತ್ರ ಚೂರು ಬೇಜಾರೆಲ್ಲ ಇತ್ತು ಜಿಗ ಜಿಗ ಎಡ್ಡೆತ್ತೀನಿ ಸೂಪರ್ ಇತ್ತು ಆದ್ರೆ ಜಾಸ್ತಿ ಜನಕ್ಕೆ ತೆಲಿಕೆಯನ್ನು ಬೈದಿನಿ ಪಿಕ್ಚರ್ ಒಂದು ನಾಟಕ ಪಲ್ಲೆ ಪಲ್ಲೆ ನಾಟಕದ ವಿಡಿಯೋ ಪಲ್ಲೆ ಇದು ಚಿಕ್ಕ ಇಂಚ ಹತ್ತಿ ಮಂದಿ ಪಲ್ಲೆ ಭರತನ ಪಂಚಾಸ್ಪುರ ಎಡ್ಡೆ ಕೆಲವು ಪೀಸಸ್ ಉಂಟು ಮಾಸ್ಟರ್ ಪೀಸ್ ಓ ದೇವರೇ ರಕ್ಷಕ ಓ ದೇವರೇ ಗಾಯ್ಸ್ ಒಂದು ತೋಜು ನಿಜ ಮರ ಧಾರಣೆ ಓ ಗಾಯ್ಸ್ ಮೂಲ್ತುಲೆ ಗಾಯ್ಸ್ ಮೂಲ್ತುಲೆ ಗಾಯ್ಸ್ ಮೂಲ್ತುಲೆ ಗಾಯ್ಸ್ ಮೂಲ್ತುಲೆ ಗಾಯ್ಸ್ ಮೂಲ್ತುಲೆ ಗಾಯ್ಸ್ ಮೂಲ್ತುಲೆ ಮೂಲ್ತುಲೆ ಗಾಯ್ಸ್ ನಾನು ಅವರು ಸೀರಿಯಸ್ ಇದು ಬೈದೆ ದಾನಿಗೆ ತಾರೆ ಎಡ್ಡೆ ಇಂಚಲರೆ ಸೌಖ್ಯವಲ್ಲೇ ಸೋಕೆ ಸೋಕೆ ಶೋಕುಲರಿ ಸೋಕ್ಯ ದಿಸ್ ಇಸ್ ಅನಿಲ್ ಕುಮಾರ್ IPS ದಿಸ್ ಇಸ್ ಬಾಲಕೃಷ್ಣ ಮಾಸ್ಟರ್ ಬಜ್ಜಿಬೈ ಮಜ್ಜಿಬೈ ಅರೆ ಬಿರಿಯಾನಿ ಎಂಕ್ಲೆ ಇಜ್ಜ ಏರಿ ಮೇರೆ ಶುರು ಬರೋಣ ದಿಸ್ ಇಸ್ ಜೀತಣ್ಣಿ ಮುಲ್ಪರ್ ದಿಸ್ ಇಸ್ ಜೀತಣ್ಣಿ ಭಕ್ತಿ ಜನ ಸರಿ ಕಟ್ಟು ಓಕೆ ಗೈಸ್ ಫೈನಲಿ ಎಂಗಲ್ನ ಡ್ರಾಮಾ ಪೂರ ಆಂಡ್ ಇತ್ತ ಡ್ರಾಮಾ ಪೂರ ಅದು ನನ್ನ ಬಿದ್ದಾಡ್ನಿ ಮಸ್ತ್ ಟಯರ್ಡ್ ಆಂಡ್ ವಾಯ್ಸ್ ಪೂರ ಚೂರು ಚೂರು ಪೋಂಡು ಇತ್ತೇವೆ 1 ಗಂಟೆ 11 ಗಂಟೆ ಒಂದು ಬತ್ತಂಡು ಕ್ರೌಡ್ ಚೂರು ಕಮ್ಮಿ ಇತ್ತನು ಬಟ್ ಇಟ್ಸ್ ಓಕೆ ನಾಟಕ ಇತ್ತನೇಟ್ ಎಡ್ಡ ಆತನ ಒಂದು ಪೋಯ್ ಬೈ ಕೊಂಚ ನಾಟಕ ಬರ ಎಡ್ಡೆ ಅದನ್ನು ಸುರುಕು ಕುಶಾಲಗೆ ನನಗೆ ಎಂಚ ಅದನ್ನ ನಾಟಕ ಎಡ್ಡೆ ಇತ್ತು ಸೂಪರ್ ಆತನ ಕಾಮಿಡಿ ಲಾಗ್ತದೆ ಒಂಚೂರು ಸೀರಿಯಸ್ ಇತ್ತು ಒಂಚೂರು ಬೇಜಾರಿತ್ತು ಬೇಜಾರಿತ್ತನ ಚೈತ್ರ ಬುಲ್ತೆ ಮಾರ ಚೈತ್ರಗೆ ಎಂಚಾನ್ ಚೈತ್ರ ಸೂಪರ ನಾಟಕ ಗನುಗೆ ಎಂಚಾನ್ ಜಿಗ ಜಿಗ ಪೋಪಗೆ ಎಂಚಾನ್ ರೀ ಜನ ಜೋರು ಕಮ್ಮಿ ಆದ ಒಂಚೂರು ಎಂಕ್ಲೆಗೆ ಒಂಚೂರು ಭಂಗ ಆತೆ ಬಟ್ ನಾಟಕ ಮಾತ ಟೋಟಲ್ ಆದ ಎಡ್ಡೆ ಆತನ ಎಡ್ಡೆ ಪ್ರಶಂಸೆ ಬರ್ತದೆ ಎಡ್ಡೆತನ ರೈಸಿದನ ಓ ಇಡೆಟ್ ಫಸ್ಟ್ ಮಾರೆ ಅಬು ಜನ ಇಜ್ಜಿನ ಸರಿ ಅಪ್ಪ ಬಿದಾಡ್ಗತ್ತಾ
ಓಕೆ ಗಾಯ್ಸ್ ನಮ್ಮ ಫೈನಲಿ ಇಲ್ಲಡೆಗೆ ಬತ್ತ ಚೂರು ಬರ್ಸ ಮಾತ ಬರೋದುಂಡು ನಂಚ ಡ್ರಾಮಾ ಮಾತ ಮುಗೀನು ಮೋನೆ ಚೂರು ಮೇಕಪ್ ಪೂರ ಪಾಡ್ದು ಚೂರು ಚೇಂಜಸ್ ಆತಂಡೆ ಓಕೆ ಇತ್ತ 12 ಗಂಟೆ ಆ್ಯಂಡ್ ಎತ್ತನಾಗ ಪಂಜಿ ನಾಟಕ ಮೈನ 10 ಗಂಟೆ 10:30 ಗಂಟೆ ಆತ ನಮ್ಗೆ ಪುತ್ತೂರು ದೇರೆ ಬಣ್ಣಗ 12 ಗಂಟೆ ಬರ್ತಿ ಆ್ಯಂಡ್ ನಾನು ಒಣಸ್ ಮಲ್ಪಡು ಪೂರ ಅವಾಗ ಈ ಲಾಗ್ ಇಡೆಗೆ ಏನು ಮಾಡ್ತಂದಿಲ್ಲ ನಮ್ಮ ಚಾನಲ್ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಐನತ್ತು ಬೇಗ ಸಬ್ಸ್ಕ್ರೈಬ್ ಮಾಡಲೇ ಲೈಕ್ ಮಾಡಲೇ ಶೇರ್ ಮಾಡಲೇ ಕಾಮೆಂಟ್ ಮಾಡಲೇ ಅಂಚನೆ ನಮ್ಮ ಸುರೇಶ್ ಶೆಟ್ಟಿ ಜೋಡಕಲ್ ತಂಡಗ ನಮ್ಮ ಪರವಾದೊಂಜಿ ಅಭಿನಂದನೆ ಅಂಚನೆ ಥ್ಯಾಂಕ್ಸ್ ಪನ್ನೊಂದಲ್ಲ ಒಂಜಿ ಪಾತ್ರನ ನಮಗೆ ಕೋರ್ನೆಕ್ಕೋಸ್ಕರ ಅಂಚನೆ ನನ್ನ ದುಂಬಾಗಲ್ಲ ಆಗಲ ಟೀಮ್ಗೆ ಸಪೋರ್ಟ್ ಕೋರೊಂದು ಪ್ಲೇ ಅವಾಗ ನೆಕ್ಸ್ಟ್ ಲಾಗ್ ಇರ್ತಿಗ ಟೇಕ್ ಕೇರ್ ಬೈ ಸಿ ಯು